Maestro Productions presents in association with Namma TV, Hems Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, PropPipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mkar.com, Sun Premium Refined Sunflower Oil, Associate Sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Physio Mall, Costume Partner Off Limits, Web Partner NewsKarnataka.com. Dare to dance. Oh, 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 dare to dance. Hello Dikshit, ಈರೇನಾ? ಸಾರಿ ಗರ್ಲ್ಸ್, ಪರ್ಫಾರ್ಮ್ ಮಲ್ತೊಂದುಲ್ಲಾರೆ. ಅತ್ ಇರೆಗೆ ಯಾನ್ ಫಸ್ಟ್ಗೆ ಪಂಡೆ, ಇರೆಗೆ ನೀನಿ ಬೊರ್ಚಿ ಮೈಕ್ ಇಂದ್. ಓಲಾ ಮೈಕ್ ಬುರೊಂದುಂಡು. ನಮ್ಮ TV logo, dare to dance logo ಬತ್ತದ ಏನಡ ಕೇಂಡೆ. ನೀವು ನಮ್ಮ ಟಿವಿ ಅಲ್ಲ ಮೇಡಮ್, ನಿಮ್ದು ಮೈಕ್ ಅತ್ ಇರೆಗೆ ಪಂಡೆ ಯಾನ್. ಪೊಣ್ಣುಲ್ ತಿಕ್ಕಿ ಕೂಡ್ಲೆ ಗಪ್ಪೆ ಮಾರ್ನ ದಾದ ಪಾತ್ರ ಹಾ. ಈರ್ ಈರ್ ಆಕ್ಚುಲಿ ನಾಲ್ ಸಲ ಪಂಡರ್. ಓಕೆ, ಆಕ್ಚುಲಿ ದಾದ ಪನ್ಲೆ. ಆಕ್ಚುಲಿ ವಿಷಯದಾದ ಪಂಡ, ಮೊಕ್ಲು ಮಸ್ತ್ ಪೋಡಿ ಒಂದಿತ್ತೇರು, ಅಂಚ ಮೈಂಡ್ ಫ್ರೆಶ್ ಆವಡ್ ಪಂಡ. ರಿಯಲಿ ರಿಯಲ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಆಂಡೆ? ಇಜ್ಜಿ ಇಜ್ಜಿ, ಪ್ರಾಕ್ಟೀಸ್ ಮಂತೊಂದುಲ್ಲ. ಪ್ರಾಕ್ಟೀಸ್ ಮಾಡ್ತೊಂದುಲ್ಲಾರ. ಇಂಚ ಅರಡ ಎಂಚ ರಿಹರ್ಸಲ್? ಡಿಸ್ಟರ್ಬ್ ಅಂತೀನಿ ಆಕ್ಚುಲಿ. Look look. ಎತ್ತದ ಒಂಚೂರು ಪೋಡಿ ಗ್ಯಾಪ್ ಉಂಡು, ಎಂಚಾಂಡ್ಲ ಮೈಂಡ್ ಡೈವರ್ಟ್ ಮಲ್ಪಗ ಅಂಚೆ ಎಂಚ ಪಂಡದು ಇತ್ತ. ಅತ್ತೆ, ಅಕ್ಲೆ ಪೋಡಿಗಂಡ ಇರ್ದಾದ ಜಡ್ಜಸ್ ಬ್ರೈಬ್ ಮಲ್ಪಾರ, ತಕ್ಲೆಗ್ ದಾದ ಟ್ರೈನ್ ಮಲ್ಪಾರ? ಒಂಚೂರು ರಿಲ್ಯಾಕ್ಸೇಷನ್, ಅಡೆಗಡೆಗೆ ಒಂಚೂರು ರಿಲ್ಯಾಕ್ಸ್ ಆವಡ್, ಮೈಂಡ್ ಫ್ರೀ ಆಪುಂಡು. ಡೊರ ಓಲಾಂಡ ಮೈಕ್ ಬುಡ್ದು ಪೋಡು. Okay girls, all the best. No fear when Dikshit is here. So it's now Dare to Dance. चाहे खुशियाँ हो या गम, चलो दुनिया भुला दे हम. खुल के है जीना अब धूमधाम से. चलो आओ, नच के दिखा, नच नच के सबको हिला. बनना है एक पहचान, कर दे फैसला. Here we go. Oh, oh, dare to dance. Oh, oh, dare to dance. Oh, oh, dare to dance. Bengaluru, Mangaluru ಆಯ್ತಾ, ಒಟ್ಟಿಗೆ ಗುಲ್ಬರ್ಗ, ಕೋಲ್ಕತ್ತಾ, ಮುಂಬೈ, ಕೃಷ್ಣಾಪುರ, ಬ್ರಹ್ಮಾವರ, ಚಿತ್ರಾಪುರ, ಉಡುಪಿ, ಸುಳ್ಯ, ಪುತ್ತೂರು. ಎಸ್, ಅಫ್ಕೋರ್ಸ್, ಇಂದು ದಾ ಇಂದು ಪೂರ ದಾದ ಅಂದ್ ಯೋಚನೆ ಮಲ್ತೊಂದುಲ್ಲ. ನಿಕ್ಲೆ ಪೂರ ಗೊತ್ತುಂಡು, ಒಂದು ಪೂರ ಪ್ಲೇಸ್ ದ ಪುದರ್ಸನ್. ಬಟ್ ಮುಲ್ಪರ್ದು ಪೂರ ಕಂಟೆಸ್ಟೆಂಟ್ಸ್, ಪಾರ್ಟಿಸಿಪೆಂಟ್ಸ್, ಟೀಮ್ ಪೂರ ಬೈದಂಡು ನಮ್ಮ ಈ ಒಂಜಿ ಪೊರ್ಲಗಂಟದ reality shows, the biggest group dance reality show, open to all ನಮ್ಮ ಕರಾವಳಿ ಕರ್ನಾಟಕದ. S, of course, first time ಪಣ ಇದನ್ನೆಟ್ಟ ನಮ್ಮ ಈ ಒಂಜಿ ಚಾನಲ್ ಏನ ರಿಯಾಲಿಟಿ ಶೋ ಮಲ್ತೊಂದು ಪಣಗ ಇಂಟರ್ ಕಾಲೇಜ್ ರಿಯಾಲಿಟಿ ಶೋ ಮಲ್ದ, ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಮಲ್ದ, ಡ್ಯಾನ್ಸ್ ಟು ಡ್ಯಾನ್ಸ್ ಮಲ್ದ, ಡ್ಯಾನ್ಸ್ ವಾರಿಯರ್ಸ್ ಮಲ್ದ. ಪಂಡ ಒಂಜೊಂಜಿ ಪರ್ಟಿಕ್ಯುಲರ್ ಆದ ಇಂಚಿನ ಅಕ್ಲೆಗೆ ಪಂದು ಮೆನ್ಷನ್ ಮಲ್ತದ ಮಲ್ದ. But for the first time, open to all, ಏರೆಗ್ ಬೋಡು ಅಕ್ಲೆಗೆ ಗ್ರೂಪ್ ಅನ್ ಪತ್ತೊಂಬತ್ತದ ಮೂಲು ಅಕ್ಲ ಡೇರಿಂಗ್ ಅನ್ನು ತೋಜಾವಲಿ ಡ್ಯಾನ್ಸ್ the ಮೂಲಕ. ಬಲೆ, ನಮ್ಮ ಈ ಒಂಜಿ ಆಡಿಷನ್ ರೌಂಡ್ ಅಕ್ಲೆನು ಪೂರ ಮೋಕೆಡು welcome ಮಲ್ದ. ವಾ ರೀತಿ ಅಕ್ಲು ಸರಿಯಾದ ಪರ್ಫಾರ್ಮ್ ಮಲ್ಪುರ ಇಜ್ಜ, ವಾ ರೀತಿ ರಿಹರ್ಸಲ್ ಪೂರ ಮಲ್ತೊಂದುಲ್ಲೇರು, నేను ಪೂರ ತೆರಿಗ ಎನಿತಾ ಡೇರ್ ಟು ಡ್ಯಾನ್ಸ್. ಓಕೆ ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ maestro production in association with ನಮ್ಮ TV presents prop hip dare to dance. So ನಮ್ಮ ನೆಕ್ಸ್ಟ್ ಕಾಂಟೆಸ್ಟೆಂಟ್ ನಮ್ಮ ಬ್ಯಾಕ್ ಸ್ಟೇಜ್ ಅಲ್ಲಿ ರೆಡಿ ಆಗಿದ್ದಾರೆ. ಬನ್ನಿ, ಅವ್ರ ಜೊತೆ ಮಾತಾಡ್ಸೋಣ. ಹೆಂಗೆ, ಯಾವ ರೀತಿ ಪರ್ಫಾರ್ಮೆನ್ಸ್ ಮಾಡಕ್ಕೆ ರೆಡಿ ಆಗಿದ್ದಾರೆ ಕೇಳೋಣ ಬನ್ನಿ. ಹಾಯ್ ಗಾಯ್ಸ್, ಎಂಚೊಲ್ಲರು ಪೂರ? ಸೂಪರ್ ಬಾ, ಸೌಖ್ಯ, ವೆರಿ ಗುಡ್, ಫ್ಯಾಂಟಾಸ್ಟಿಕ್. ತುಯರೆ ಬಾರಿ ಪೊರ್ಲು, black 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 and white ಮೋಡುಡುಲಾರ್ ದಾಯೆ black and white? Black and white ಮಸ್ತ್ ತುಯರ ಖುಷಿ ಆಪುಂಡು, ಅದೇ ಕಲರ್. ಜೀಬ್ರಾದಲ್ಲ? ಯಾ. ಬ್ಲ್ಯಾಕ್ ಅಂಡ್ ವೈಟ್ ಪಂಡ ಇಷ್ಟನಾ? ಬ್ಲ್ಯಾಕ್ ಟೈಗರ್ ಲಕ. ಓಹೋ. ಕಿತ್ತಿಲಕ. ಆಹಾ ಆಹಾ, ಸೊ ಬೊಲ್ದು ಚುಕ್ಕಿ ಸ್ಟಾರ್ಸ್ ನಿಕ್ಲ ಚೆಸ್ಟ್ the ಮಿತ್ತುಂಡು. ಖಂಡಿತ ಸ್ಟಾರ್ಸ್ ಅಲ್ಪ ಎತ್ತಿನೇನು ದೊತ್ತೊನ್ವರ. ಯಾ ಜತನು ಶೋರ್. ಪಕ್ಕ? ಎಸ್, ಪಕ್ಕ. ಓಕೆ, ಬೈ the Y, ಒಲ್ಪರ್ದು ಬೈದರ್ ನಿಗೆ? ಈಗಲೂ ಕೃಷ್ಣಾಪುರ, fifth block, Krishnapura. Fifth block, Krishnapura. ನನ್ನ ಜಾಸ್ತಿ ಕೇಂಡ ಅಡ್ರೆಸ್ ಫುಲ್ ಡೀಟೇಲ್ಸ್ ಕೊರ್ಪೇರು. ಸೊ ಎಂಗೇಜಾ ಈರ್? ಎಂಗೇಜ್ ಆತಾರ? ಅತ್ತ ಇಜ್ಜಿ. ಇಜ್ಜಾತೆ. ಸೊ ಅಂಚನೆ ಡೆಫಿನೆಟ್ಲಿ ಡೆಫಿನೆಟ್ಲಿ ಕೊರ್ಪೇರು. ಎನಿವೇಸ್, ನೋ ಪ್ರಾಬ್ಲಮ್. ಟೀಮ್ the ಪುದರ್? IDC. Full form? Team Illuminators Dance Crew. Illuminators Dance Crew. Okay, fine. Okay, dare to dance ಪನ್ನಾಗ ನಿಕ್ಲ ಮೈಂಡ್ಗೆ ಬೈದಿನ ಅಂಚಿನ ವಿಷಯ ದಾದ? ಎಂಕಲ್ ದಾದ, ಎಂಕಲ್ನ ಡ್ಯಾನ್ಸ್ ಒಂಜಿ ಕಲ್ದ ಅವೇನ್ ಎಂಕಲು ಪೂರ ಚೊಜಪಾವಡು. ಇಡೀ ಮ್ಯಾಂಗ್ಳೂರು ಎಂಕಲ್ ದಾದ ಟ್ಯಾಲೆಂಟ್ ಉಂಡು, ಅವೇನ್ ಪೂರ ಇಡೀ ಮ್ಯಾಂಗ್ಳೂರು ಚೊಜಪಾವಡು. ಇಡೀ ಮ್ಯಾಂಗ್ಳೂರ್ ತೋಜಾವರ್. ಇಡೀ ಮ್ಯಾಂಗ್ಳೂರ್ ಮಾತ್ರ ಆತ? ಮಿತ್ತ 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 ಪೋಡು. ಓಕೆ, ಇಡೀ ಮ್ಯಾಂಗ್ಳೂರ್ ಮಾತ್ರ ಆತ, ನಮ್ಮ ಟಿವಿದ ಪೂರ ವ್ಯೂವರ್ಸ್ ನಗಲ್ ತೂಪೆರ್ ಆತ ಮಾತ್ರ ತಂದ, ಮುಂಬೈ, ಬ್ಯಾಂಗ್ಳೂರ್, ಬೆಲ್ಗಾಮ್ ಇಂಚ ಕೂರ್ಗ್ ಕಡಿದು ಕಂಟೆಸ್ಟೆಂಟ್ಸ್ ಬೈದಿರ್. ಸೊ ಇತ್ತೆ ಎಂಚ ಆವೊಂದುಂಡು, ಎಂಚ ಫೀಲ್ ಆವೊಂದುಂಡು ಪಂಡ? ಎಡ್ಡೆ ಪರ್ಫಾರ್ಮೆನ್ಸ್ ಪೂರ the best ಆವೊಂದುಂಡು, ಕೆಲವರು ಡೈರೆಕ್ಟ್ ಸೆಲೆಕ್ಟ್ ಮಲ್ತೇರು. ಸೊ how you feeling ನಾವು? ಪಂಡ ಎಂಕುಲ್ಲ ದಾಲ ಆತ್ ಲೋ ಕಮ್ಮಿ ಲೆವೆಲ್ ಡಿಜ, ಎಂಕುಲ್ಲ ಮಿತ್ತುಡಲ್ಲ, ಎಂಕುಲ್ಲ ಕೊರ್ಪ. ಓಕೆ ವೀಕ್ಷಕರೇ, ಕಂಟೆಸ್ಟೆಂಟ್ಸ್ ಅಂತೂ ಒಳಗಡೆ ಪರ್ಫಾರ್ಮೆನ್ಸ್ ಮಾಡ್ತಾ ಇದ್ದಾರೆ. ಏನೋ ಅವ್ರಿಗೆ ಒಳಗಡೆಯಿಂದ ಒಂದು ಸ್ವಲ್ಪ ಹೆದರಿಕೆ ಎಲ್ಲ ಇದ್ರೂ ಕೂಡ ಆನ್ ಸ್ಟೇಜ್ ಬಂದಾಗ ಅದನ್ನೆಲ್ಲ ಬಿಡಿಸ್ಬಿಟ್ಟು ತುಂಬಾನೇ ಜಬರ್ದಸ್ತ್ ಆಗಿ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ. ಆದರೆ ಅವರ ಕೊರಿಯೋಗ್ರಾಫರ್ ಆಗಿರ್ಬೋದು ಅಥವಾ ಅವರ ಫ್ಯಾಮಿಲಿ ಮೆಂಬರ್ಸ್ ಆಗಿರ್ಬೋದು, ಅವರಿಗೆ ಮಾತ್ರ ಬ್ಯಾಕ್ ಸ್ಟೇಜಲ್ಲಿ ನಿಂತಾಗ ಒಂದು ಸ್ವಲ್ಪ ಭಯ ಅನ್ನೋದಿರುತ್ತೆ. ತನ್ನ ಮಗ ಯಾ ಮಗಳು ಅಥವಾ ತಾನು ಕಲಿಸಿದಿರುವಂತಹ ಸ್ಟೂಡೆಂಟ್ ಯಾವ ರೀತಿ ಪರ್ಫಾರ್ಮ್ ಮಾಡ್ತಾರೆ ಅನ್ನೋದರ ಬಗ್ಗೆ ಅವ್ರಿಗೆ ಭಯ ಇರುತ್ತೆ. ಬನ್ನಿ, ಇವಾಗ ಒಬ್ಬರ ಪೇರೆಂಟ್ಸ್ ಇದ್ದಾರೆ, ಮಾತಾಡ್ಸೋಣ. Hello, hi. Hi hi. ಎಂಕ್ಲು ಸುರತ್ ಕಲ್ ಬೈದು. ಸುರತ್ಕಲ್, ಓಕೆ ಫೈನ್. ಸೊ ಉಲಾಯ್ದ ಪರ್ಫಾರ್ಮೆನ್ಸ್ ಆವೊಂದುಂಡು ನಿಕ್ಲ ಟೀಮ್ the. So ಎಂಚ ಆವೊಂದುಂಡು? ಅಡ್ಡೆ ಪ್ರಾಕ್ಟೀಸ್ ಮಂದೇರು, ತೂ ಹೊಡಿತೆ ಇಂಚೆ ಮನ್ಪೇರು ಬಂಡ ಹಾಡು ಮಸ್ತ್ ಹಾಡು ಮಂದೇರು. ಓಕೆ, ಮಸ್ತ್ ಹಾರ್ಡ್ ಪ್ರಾಕ್ಟೀಸ್ ನಮ್ಮ ಇಲ್ಲಡು ಕ್ಲಾಸ್ ಪೂರ ಮಲ್ದೇರು. ಬಟ್ ಅವೇ ಪರ್ಫಾರ್ಮೆನ್ಸ್ ಐಡ್ತಲ ಬೆಸ್ಟ್ ಮೂಲ್ ಕೊರ್ಪೇರ್ ಅಂದ ಆಪುಂಡ? ಹಾಂ, ಗ್ಯಾರಂಟಿ ಕೊರ್ಪೇರು ಅಂದ ಆಪುಂಡು. ಅಕಲ ಹಾಡ್ ಪರ್ಫಾರ್ಮೆನ್ಸ್ ಅಡ್ಡೆ ಅಡ್ಡೆ ಕೊರ್ಪೇರು ಅಂದ ಆಪುಂಡು. ಓಕೆ. ಪಂಡ ಅಕ್ಲ ಐಟ್ ಸ್ಟಂಗ್ಸ್ ಪೂರ ಉಂಡು, ಐಟ್ ಒಂದು ಎಂಕ್ಲೆ ಪೊಡಿಗೆ ವಿನಾತೆ. ಫೈನಲಿ ಇರ್ನ ಉಲಾಯ್ಡ್ ಪರ್ಫಾರ್ಮ್ ಮಲ್ತೊಂದು ಇಪ್ಪುನಕ್ಲೆ ಏನಪ್ಪ ನೀರು ಇಷ್ಟಪಡುವ? All the best IDC. All the best IDC ಬಂದೆ. धड़क धड़क ढोल ताश, धड़क धड़क भंडारा, झिड़क झिड़क मल्हारी, धड़क धड़क भड़क सली, चटक मटक फटक सली, दुश्मन की देखो जो फट लावली। अरे बजने से धड़क धड़क ढोल ताश, धड़क धड़क भंडारा, झिड़क झिड़क मल्हारी, धड़क धड़क भड़क सली, चटक मटक फटक सली, दुश्मन की देखो जो फट लावली। Hello. Hi. What do you mean by Team IDC? Illuminators Dance Crew. Okay. ನಿಕ್ಲೆ eliminate ಆಪರ current ಬಣ್ಣ ಮಾತ್ರ. ಓಕೆ, ಜನರಲ್ ಅದು ಪನೋಡುಂದಾಂಡ ನಿಕುಲು ಹಿಪ್ ಹಾಪ್ ಒಂದು ನೆಕ್ಸ್ಟ್ ಲೆವೆಲ್ಗೆ ಲೆತ್ತಂಪ ಒಂದುಲ್ಲಾರು ಒಂದು ಲೆವೆಲ್ ಇರ್ತದೆ. Next. Thank you. Very good, very good, very creative Thank you, sir. Choreography. Thank you. Very creative choreography, and all the power moves and all the power part of your choreography was absolutely good. Coordination was good, and somebody went flying out of the stage. One boy. Hats off to you. Great courage. ರಡ್ಡರೆ feet stage ಲಾಗಿ ರೆಂಕುಲು ನಾಲ್ ಸಲ think ಮಲ್ಪುವ ಲಾಗಿನ ಬೊಚ್ಚ ಲಾಗಿನ ಬೊಚ್ಚ ಅಂದ್ ಹಾಂ 15 feet ಲಾಗಿ ಒಂದಿಲ್ಲ. Too good, amazing. Okay. Thank you, sir. Thank you so much. We'll have lot more this kind of a performance. Hi. Hello, sir. IDC. ಮಸ್ತ್ ಎಡ್ಡೆ ಇತ್ತು. Thank you, ma'am. Specially are jump ಮಲ್ಪುನಾಗ it was too scary, but he's done it. Hats off to you. ಮಸ್ತ್ ಎಡ್ಡೆ ಇತ್ತು. The team coordination was good, everything, all over, overall everything was very nice. All the best. Thank you, ma'am. We have little rights to choose the team, actually. Madam ಮಸ್ತ್ ಈಗರ್ ಅದು ಪನ್ನೊಂದುಲ್ಲೇರು ಅಕ್ಲು ಇನ್ನೊಂದು ಅಂಚ ನಿಕ್ಲ ಇನ್ನು. Thank you, sir. Thank you, sir. Okay, ನಮ್ಮ ಕೃಷ್ಣಾಪುರದ team IDC ಅಂತೂ ಖಂಡಿತವಾಗ್ಲೂ ಸೆಲೆಕ್ಟ್ ಆಗ್ಬಿಟ್ಟು, ಸೊ ಜಡ್ಜಸ್ನ ಪರ್ಮಿಷನ್ ನೆಕ್ಸ್ಟ್ ರೌಂಡ್ಗೆ ತಗೊಂಡ್ಬಿಟ್ಟು ಬಂದಿದ್ದಾರೆ. ಅದೇ ಜೋಶಲ್ಲಿ ಇಲ್ಲಿ ಕೂಡ ಕುಣಿತಾ ಇದ್ದಾರೆ. Guys, once again, the best moment. Cheer up! Okay, congratulations first of all, and next ರೌಂಡ್ಗೆ the best, ಇನ್ನೂ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡಬೇಕಾಗುತ್ತೆ. ಸೊ ಏನು ಪ್ಲಾನಿಂಗ್ ಇದೆ? ಏನು ಮೈಂಡಲ್ಲಿ ಪ್ಲಾನಿಂಗ್ ಇದೆ? ಕಮಾನ್, ಎಂಡಲ ಬಂದ್ ಪೂಜಾರ. ಅರೆ ಕಮಾನ್ ಯಾ, ಯಾನ್ ಈತ ಸಪೋರ್ಟ್ ಮಾಡ್ತಂದಿಲ್ಲ ಅವೆಲ್ಲ ಕೆಬಿಟ್. ಖುಷಿ ಆಡಿದೆ sir suspense. Suspense ಇಂಕ್ ತೂನಾ ಖುಷಿ ಆವಡು ಅಂಡ್ ಒಂಚೂರು ಮೆಲ್ಲ idiot. No, okay, completely suspense ದಿಯೊಂದುಲ್ಲೆರ್ಗೆ. Anyways, ಮಸ್ತ್ ಖುಷಿ ಆವೊಂದುಂಡು. ನೆಕ್ಸ್ಟ್ ರೌಂಡ್ ಇಡ್ಲ ಇಂಚನೆ ವಿನ್ ಆಲೆ. All the best. Thank you so much, thank you so much, thank you so much. Yeah, okay ವೀಕ್ಷಕರೇ, ನಮ್ಮ dare to dance ಕಾರ್ಯಕ್ರಮಕ್ಕೆ ಬೇರೆ ಬೇರೆ ಕಡೆಯಿಂದ, ಬೇರೆ ಬೇರೆ ಪ್ಲೇಸ್ಗಳಿಂದ ಜನಗಳು ಬಂದಿದ್ದಾರೆ. ಹಾಗೇನೆ ಡಿಫ್ರೆಂಟ್ ಆಗಿರೋ ಥೀಮ್ಸ್ನ ಇಟ್ಕೊಂಡು, ಡಿಫ್ರೆಂಟ್ ಆಗಿರೋ ಕಾಸ್ಟ್ಯೂಮ್ನ ಹಾಕೊಂಡು, ಡಿಫ್ರೆಂಟ್ ಆಗಿರೋ ಪರ್ಫಾರ್ಮೆನ್ಸ್ನ ಕೊಡ್ತಾ ಇದ್ದಾರೆ. ಅದರಲ್ಲಿ ಇಲ್ಲಿ ಒಂದು ಟೀಮ್ ಇದೆ. ಸೊ ಇವ್ರ ಜೊತೆ ಮಾತಾಡ್ಸೋಣ. Hi. Hello. Okay, so ನಿಮ್ಮ ಈ ಒಂದು ಫೇಸ್ ಕಟ್ ನಾನು ಲಾಸ್ಟ್ ಟೈಮ್ ಎಲ್ಲೋ ನೋಡಿದ್ದೀನಿ. Dance to dance ಅಲ್ಲಿ. Yes, exactly, previous reality show ಅಲ್ಲಿ ನೋಡಿದ್ದೆ. ಸೊ ಅಲ್ಲಿ ಒಂದು ಸ್ವಲ್ಪ ಗಿಮಿಕ್ ಎಲ್ಲ ಮಾಡಿದ್ದೀರಾ. ಹೌದು. ಓಕೆ, ಇವಾಗ dare to dance ಅಂದ್ರೆ ಖಂಡಿತ ಡೇರಿಂಗ್ ಇರಲೇಬೇಕು. First of all, ಎಲ್ಲಿಂದ ಬಂದಿದ್ದೀರಾ? ನಾವು ಪುತ್ತೂರಿಂದ. ಪುತ್ತೂರಿಂದ. ಇಡೀ ಟೀಮ್ ಮೆಂಬರ್ಸ್ ಪುತ್ತೂರಿಂದ? ಎಲ್ಲರೂ ಪುತ್ತೂರಿಂದ. Okay, nice. And ತುಂಬಾ ಬ್ಯೂಟಿಫುಲ್ ಆಗಿರೋ ಗರ್ಲ್ಸ್ ಇದ್ದಾರೆ, ಒಂದು ಸೈಡಿಂದ ಹ್ಯಾಂಡ್ಸಮ್ ಆಗಿರೋ ಹುಡುಗರು ಇದ್ದಾರೆ. ಬಟ್ ಅಷ್ಟು ಹ್ಯಾಂಡ್ಸಮ್ ಬ್ಯೂಟಿಫುಲ್ನ ಜೊತೆಗೆ ಡೇರಿಂಗ್ ಕೂಡ ಸಾಕಷ್ಟು ಬೇಕಾಗುತ್ತೆ ಅಲ್ವಾ? ಸೊ ಆ ಒಂದು ಡೇರಿಂಗ್ ತಮ್ಮಲ್ಲಿ ಇದೆಯಾ? ತುಂಬ ಇದೆ. ತುಂಬ ಇದೆಯಾ? What about girls? Daring ಇದೆಯಾ? ಎಸ್. ಓಕೆ, ಅವರ ಎನರ್ಜಿ ಕೇಳಿದಾಗಲೇ ಗೊತ್ತಾಗುತ್ತೆ, ಎನರ್ಜಿ ನೋಡಿದಾಗಲೇ ಗೊತ್ತಾಗುತ್ತೆ. ಆ್ಯಂಡ್ ಇವಾಗ ಸದ್ಯಕ್ಕೆ ಸೊ ಏನು ಪರ್ಫಾರ್ಮ್ ಮಾಡಬೇಕು ಅಂತ ಅನ್ಕೊಂಡಿದ್ದೀರಾ? Hip hop. ಅಷ್ಟೇ? ಅದು ಬಿಟ್ಟು ಬೇರೆ ಅದರ ಜೊತೆಗೆ? ಕೆಲ ಫಾರ್ಮ್ಸ್ದು ಮಿಕ್ಸ್ಚರ್ ಇದೆ. ಅಂದರೆ ಫ್ರೀ ಸ್ಟೈಲ್ ಇದೆ, ಹಿಪ್ ಹಾಪ್ ಇದೆ, ಲಿಟಲ್ ಬಿಟ್ ಕ್ರಂಪಿಂಗ್ ಮತ್ತು ಬಿಬಾಯಿಂಗ್ ಇದೆ, ಮತ್ತು ಲಿಟಲ್ ಬಿಟ್ ದೇಸಿ ಟಚ್. ಸೊ ಇವಾಗ ನಿಮಗೆ dare to dance ಹೆಸರು ಕೇಳಿದಾಗ ಹೆಂಗೆ ಅನಿಸ್ತಾ ಇದೆ? ಏನು ಅನಿಸ್ತು ಮೈಂಡಿಗೆ? ಏನೋದು ಸಮಥಿಂಗ್ ಡೇರ್ ಅಂತ ಇತ್ತಲ್ಲ, ಏನೋ ಸಮಥಿಂಗ್ ಡಿಫ್ರೆಂಟ್ ಆಗಿರ್ಬೋದು ಅನ್ಕೊಂಡೆ. ಫಸ್ಟು ಆಡಿಷನ್ ಎಲ್ಲ ಆದಮೇಲೆ ಪಾಸ್ ಆಗ್ತೀವಿಲ್ಲ ಗೊತ್ತಿಲ್ಲ, but different next ರೌಂಡ್ಸಲ್ಲೆಲ್ಲ ಅವರೇ ಏನಾದ್ರು ಕೊಟ್ಟು, ಅವರು ಅವ್ರು ಅವ್ರೇನಾದ್ರು ಫಾರ್ಮ್ಸ್ ಎಲ್ಲ ಕೊಟ್ಟು ಮಾಡೋಕೆ ಹೇಳ್ತಾರೆ ಅಂತ ಅಂದ್ಕೊಂಡೆ. ಏನೋ something different more accept ಮಾಡ್ತೀವಿ. ಓಕೆ, ಸೊ ಅಂತೂ ನೆಕ್ಸ್ಟ್ ಆಡಿಷನ್ ನಂತರದ್ದು ಥಿಂಕ್ ಮಾಡಿದ್ದಾರೆ, ಬಟ್ ಆಡಿಷನಲ್ಲಿ ಏನಾಗುತ್ತೆ ಅಂತ ಥಿಂಕ್ ಮಾಡಿಲ್ಲ. ಸೊ ಈ ಕಡೆಯಿಂದ ಗರ್ಲ್ಸಲ್ಲಿ ಕೇಳೋಣ ಬನ್ನಿ. Okay, so dare to dance ಅಂತ ಹೆಸರು ಕೇಳಿದಾಗ ನಿಮ್ಮ ಮೈಂಡಿಗೆ ಏನು ಅನಿಸ್ತು? ಈ ಶೋ ವಿನ್ ಆಗ್ಬೇಕಂತ ಅನಿಸ್ತು. ಶೋ ವಿನ್ ಆಗಬೇಕು ಅಂತ ಅನಿಸ್ತು. ಶೋ ಟಫ್ ಇರುತ್ತೆ ಅಥವಾ ತುಂಬಾನೇ ಡೇರಿಂಗ್ ಬೇಕು ಇದಕ್ಕೆ, ಸಾಹಸ ಎಲ್ಲ ಮಾಡಬೇಕಾಗುತ್ತೆ ಅಂತ ಅನಿಸಿಲ್ವಾ? ಅನಿಸ್ತೆ. ಅನಿಸಿದೆ ಪಕ್ಕ. ಏನು, ಯಾವ ರೀತಿ ಪ್ರಾಕ್ಟೀಸ್ ಎಲ್ಲ ಮಾಡಿದ್ದೀರಿ? ತುಂಬ ನಮ್ಮ ಕ್ಲಾಸಲ್ಲಿ ಬಂಕ್ ಬಂಕ್ ಮಾಡಿ ನಾವು ಪ್ರಾಕ್ಟೀಸ್ ಮಾಡಿದ್ದೇವೆ. ವಾವ್, ಗ್ರೇಟ್! ಕಾಲೇಜ್ನ ಬಂಕ್ ಮಾಡಿಬಿಟ್ಟು ಪ್ರಾಕ್ಟೀಸ್ ಮಾಡಿದ್ದೀರಾ. ಸೊ ಎಲ್ಲರೂ ಕಾಲೇಜ್ ಹೋಗೋರೇನಾ? ಪಕ್ಕ ಎಲ್ಲರೂ ಕಾಲೇಜ್ ಹೋಗ್ತೀರಾ? ಬಂಕ್ ಮಾಡೋರು ಎಷ್ಟು ಮಂದಿ ಕಾಲೇಜ್ನ? Oh my God! So ಡ್ಯಾನ್ಸಿಗೋಸ್ಕರ ಮಾತ್ರ ಅಲ್ವಾ? ಡ್ಯಾನ್ಸ್ ಬಿಟ್ಟು ಬಾಕಿ ಗರ್ಲ್ ಫ್ರೆಂಡ್ಸ್ ಜೊತೆ ಅಥವಾ ಬೇರೆಯವ್ರ ಜೊತೆ ತಿರ್ಗೋಕೆ ಅಲ್ವಾ? ಏನು? ಗರ್ಲ್ಫ್ರೆಂಡ್ ಜೊತೆ ಹೋದ್ರೆ time waste sir. ಇವರ ಗರ್ಲ್ ಫ್ರೆಂಡ್ ಇದ್ರೆ ಜಸ್ಟ್ ಒಂದು ಕಿವಿ ಕೊಡಿ, ಗರ್ಲ್ ಫ್ರೆಂಡ್ ಜೊತೆ ಹೋದ್ರೆ ಟೈಮ್ ವೇಸ್ಟ್ ಅಂತ ನೋಡಿ ಹೇಳ್ತಾ. ಹಣಸ ವೇಸ್ಟ್. ಹೌದಾ? ಪಕ್ಕನಾ? ಗಡ್ಡ ಎಲ್ಲ ಬಿಟ್ಟು, ಲೈಟ್ ಗಡ್ಡ ಬಿಟ್ಟು ದೇವದಾಸ ಆಗಿರೋ ತರ ಕಾಣ್ತಾ ಇದೆ. ಎನಿವೆ, ಸೂಪರ್. ಓಕೆ, ಇವಾಗ ಸದ್ಯಕ್ಕೆ ಹಿಪ್ ಹಾಪ್ ಎಲ್ಲ ಮಾಡಿಬಿಟ್ಟು ಅದರಲ್ಲಿ ಕೆಲವು ಮಿಕ್ಸರ್ ಎಲ್ಲ ಮಾಡೋಕ್ಕೆ ತಾವು ಸಿದ್ಧರಿದ್ದೀರಿ ಅಂತ ಹೇಳಿದ್ದೀರಾ. ಡೈರೆಕ್ಟಾಗಿ ನಿಮ್ಮನ್ನು ಸ್ಟೇಜ್ ಒಳಗಡೆ ಕಳಿಸ್ತೀನಿ. ಅದಕ್ಕೂ ಮುನ್ನ ಇಲ್ಲಿ ನೀವೊಂದು ಪರ್ಫಾರ್ಮೆನ್ಸ್ ಮಾಡಬೇಕು. Okay, 3, 2, 1, yes. Wow, fantastic, super. Clap ಎಲ್ಲ ಕೊಡುವಂಥ ಸೌಂಡ್ ಬಂತು, ಬಟ್ ಎಲ್ಲಿಂದ ಯಾವ ರೀತಿ ಹೇಗೆ ಸೌಂಡ್ ಬಂತು ಅಂತ ಖಂಡಿತ ಗೊತ್ತಾಗಿಲ್ಲ. ನಾನು ನೋಡಿ ಬಾಕಿ ಅದೇ. ಎನಿವೇಸ್ ಗಾಯ್ಸ್, ಇವಾಗ ನಿಮ್ಮ ಟರ್ನ್ ಬಂದಿದೆ. ಸೊ ಸ್ಟೇಜ್ನ ಚಿಂದಿ ಉಡಾಯಿಸಿ. All the best, hip hip. Okay guys, get in, all the best. Spartans! What is your profession? It's your boy, Yo Yo Honey Singer. Let's have some fun. 1, 2, 1, 2, 3. అబ్బాయి మనసునే అమ్మాయి లాగేసి తలగడలా నొక్కేస్తే ఏమైతాది? మస్తు మాస్ వస్తాది, బెస్ట్ ఊపు వస్తాది. హై high high. I am coming for you. Hello. Hi, sir. SMDC, what does it mean? Step Makers Dance Crew. So you all make your own steps? Yes, sir. Very good. To come here, you used elevators or steps? Elevators, of course. Okay, there you didn't do it. No. All right, not a problem. It was a full-on entertainment performance. Thank you, sir. Really, really good. Thank you, sir. I think there are sisters, is it? Yeah. Those two are sisters? Yeah. Okay, yeah. Very good. Good expressions. Okay, now in terms of your other styles, what all the other styles you all do? We can do anything. Anything in dance? Yeah. Okay, that's the spirit. I love it. SMDC, Wanted Boys, Yes, your ma'am. Tagline, is Yes, it? ma'am. Why that? Wanted Boy. We are always wanted. Okay, fine. So everything was good. Thank you, ma'am. Can we have your choreographer on stage? Yes, Anil sir. Okay, so he's done a great job, believe me. And to train you boys, I'm sure it's not a joke for him. Thanks. Right? And the youngsters are always naughty, so I think he has to share his experience, how it was training you all. Train ಮಾಡಲಿಕ್ಕೆ ತುಂಬ ಕಷ್ಟ ಆಗ್ತದೆ. ಹೌದು. ಆ್ಯಂಡ್ ಇವನ್ ಮತ್ತೊಬ್ಬ ಇದ್ದಾನೆ ನಮ್ಮೊಟ್ಟಿಗೆ. ಸೊ ಇಬ್ಬರು ಸೇರಿ ಇದು ಮಾಡ್ತೇವೆ, ಟ್ರೈನ್ ಮಾಡ್ತೇವೆ. ಬಟ್ ಇವರು ಸಹ ಕ್ಲಾಸ್ ಬಿಟ್ಟು ಬರ್ತಾರೆ ಪಾಪ. ನೈಟ್ ಮನೆ ಹೋಗುವಾಗ ಸಹ 7:30 8 ಎಲ್ಲ ಆಗುತ್ತೆ. ಪೋಖ್ರಿ ಪೋಖ್ರಿ ಅಲ್ವಾ ಇವರು? ಅದು ಹೇಳ್ಬೇಕಂತಿಲ್ಲ, ಎಲ್ಲರ ಅದೇ ಬುದ್ಧಿ. ತುಂಬ ಚೆನ್ನಾಗಿತ್ತು. The performance was good all over, very nice. Thank you, ma'am. Thank you so much. Okay ವೀಕ್ಷಕರೇ, ಡೇರ್ ಟು ಡ್ಯಾನ್ಸ್ ನಮ್ಮ ಈ ಒಂದು ಟೀಮ್ನ contestants, next contestants ready ಆಗಿದ್ದಾರೆ. ಸೊ ಇದು ನಿಮ್ಮ ತಲೆಗೆ ಇದ್ರೆ ಚೆನ್ನಾಗಿ ಕಾಣಿಸುತ್ತೆ. Anyways, okay, hi guys, ಎಲ್ಲಿಂದ ಬಂದಿದ್ದೀರಾ? ಅರೆ ಕಮೋನ್ ಯಾರು, ಹಾಯ್ ಗಾಯ್ಸ್ ಅಂತ ಹೇಳ್ತಾ ಇದ್ದೀನಿ, ರಿಪ್ಲೈ ಯಾರು ಮಾಡ್ತಾ ಇಲ್ಲ. ಯಾಕೆ ಬೇಸರ ಇದೆಯಾ ನನ್ನ ಮೇಲೆ? ಇಲ್ಲ ಅಲ್ವಾ? ಯಾಕೆ ಡಲ್ ಆಗಿದ್ದೀರಾ? ಹೆದರಿಕೆ ಆಗ್ತಾ ಇದೆಯಾ ನಿಮಗೆ? ನೀವು ಯಾಕೆ ಅಡಗಿ ಕೂತಿದ್ದೀರಾ? ಸ್ವಲ್ಪ ಈ ಕಡೆ ಬನ್ನಿ. ಹೆದರಿಕೆ ಆಗ್ತಾ ಇದೆಯಾ? No, yes yes, little bit. ಆ ಲಿಟಲ್ ಬಿಟ್ ಅಂದಾಗ ಸಿಕ್ಕಿ ಹಾಕೊಳ್ತಾ ಇದ್ದಾರೆ, ಅಂದಾದ ಅಂತ ಕನ್ಫ್ಯೂಷನ್ ಅಲ್ಲಿದ್ದಾರೆ. ಎನಿವೇಸ್, ಅಂಡ್ ಈ ಕಡೆಯಿಂದ? ಮಂಗಳೂರಿಂದ ಬಂದಿದ್ದಾರೆ. ಓಕೆ. ಹರ್ಷ. ಓಕೆ. ಅಂದ್ರೆ ಏನು ಹೇಳ್ಬೇಕಾ? Okay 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 fine. ನಿಮ್ಮ ಟೀಮ್ ಹೆಸರು? B boys. B boys, okay. Kankanady? Kankanady, exact. Okay, fine. So ಏನು ಕಾನ್ಸೆಪ್ಟ್ ಇಟ್ಕೊಂಡಿದ್ದೀರಾ? ಕಾನ್ಸೆಪ್ಟ್ ಏನಿಲ್ಲ, ಹಿಪ್ ಹಾಪ್. ನಾವು ಫಸ್ಟಿಂದ ಹಿಪ್ ಹಾಪೇ ಮಾಡ್ತಾ ಬಂದಿದ್ದೆ ಅದು, ಸೊ ಈಗಾನು ಹಿಪ್ ಹಾಪೇ ಮಾಡ್ತಿದ್ದೆ. ಓಕೆ, ನೆಕ್ಸ್ಟ್ಗೆ ಏನಾದರೂ ಚೇಂಜಸ್ ಬೇಕು ಅಂತ ಹೇಳಿದಾಗ? ಇನ್ ಕೇಸ್ ನಮ್ಮನ್ನು ಸೆಲೆಕ್ಟ್ ಮಾಡಿದ್ರೆ ನೆಕ್ಸ್ಟ್ ಚೇಂಜ್ ನಾವು ಇದು ಕಂಟೆಂಪ್ರರಿ ಮಾಡುವ ಅಂತಿದ್ದೆ. ಹೋಪ್ಸ್ ಇದೆಯಾ ಸೆಲೆಕ್ಟ್ ಆಗ್ತೀವಿ ಅಂತ? ಹಾಂ, ಹೋಪ್ಸ್ ಇದೆ. ಓಕೆ, ಬಾಕಿ ಕಂಟೆಸ್ಟೆಂಟ್ಸ್ ತುಂಬ ಬಂದಿದ್ದಾರೆ. ಮುಂಬೈ, ಬೇರೆ ಬೇರೆ ಕಡೆಯಿಂದ, ಬ್ಯಾಂಗ್ಳೂರು, ಹಾಗೇನೆ ಬೇರೆ ಕಡೆಯಿಂದ ಬಂದ ಪಾರ್ಟಿಸಿಪೆಂಟ್ಸ್ ಇದ್ದಾರೆ. ಸೊ ಹೆಂಗೆ ಅನಿಸ್ತಾ ಇದೆ? ಪರವಾಗಿಲ್ಲ, ನಮ್ಮ ಬೆಸ್ಟ್ ನಾವು ಕೊಡ್ತೀವಿ. ಪರವಾಗಿಲ್ಲ, ನಮ್ಮ ಬೆಸ್ಟ್ ನಾವು ಕೊಡ್ತಾ ಇದ್ದೀವಿ, ಅದಕ್ಕೇನು ಅವ್ರು ಮಾಡೋದಾದ್ರೆ ಅವ್ರು ಅಷ್ಟಿಗೆ ಮಾಡಲಿ ಅಂತ ಹೇಳ್ತಾ ಇದ್ದೀರಾ. ಓಕೆ, ಫೈನ್. ಅದು ಬಿಟ್ಟು ಡೇರ್ ಟು ಡ್ಯಾನ್ಸ್ ಅಂದ ತಕ್ಷಣ ನಿಮ್ಮ ಮೈಂಡಿಗೆ ಬಂದಂತಹ ಒಂದು ವಿಷಯ ಯಾವುದು? ಡ್ಯಾನ್ಸ್. ಡ್ಯಾನ್ಸ್ ಅಂದರೆ ಕಾಂಪಿಟೇಷನ್. ಕಾಂಪಿಟೇಷನ್ ಲೆವೆಲ್ಗೆ ತುಂಬ ಹೊರಗಿಂದ ಬರ್ತಾರಲ್ಲ ಜನ, ಅವ್ರ ಮುಂದೆ ನಾವು ನೋಡಬೇಕು ಯಾವ ಸ್ಟೈಲ್ ಮಾಡ್ತಾರೆ, ಯಾವ ಸ್ಟೈಲ್ ಇದನ್ನು ಡ್ಯಾನ್ಸ್ ಮಾಡ್ತಾರೆ ಅಂತ. ಅದಕ್ಕೆ ನಮ್ಮದೊಂದು ಟ್ಯಾಲೆಂಟ್ ಅವ್ರಿಗೆ ತೋರಿಸ್ಲಿಕ್ಕೆ ಕೊಡಲಿಕ್ಕೆ. ಓಕೆ, ಸೊ ನಮ್ಮ ಬೆಸ್ಟ್ ಏನಿದೆ ಅದನ್ನು ನಾವು ಕೊಡಲಿಕ್ಕೆ ರೆಡಿ ಆಗಿದ್ದೀವಿ. ಸೊ ಡ್ಯಾನ್ಸ್ ಅಂದರೆ ಕಾಂಪಿಟೇಷನ್ ಅಂತ ಹೇಳ್ತಾ ಇದ್ದಾರೆ. Okay, hip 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 hip, are you ready to dance? Okay, so ಅವರು ರೆಡಿ ಆಗಿದ್ದಾರೆ ಡ್ಯಾನ್ಸ್ ಮಾಡೋಕ್ಕೆ. ಮತ್ತೆ ಯಾಕೆ ಕಾಯಿಸೋದು, ಅವರನ್ನ ಒಳಗೆ ಕಳಿಸೋಣ. ಆಲ್ the best ನಿಮಗೆ, ಒಳ್ಳೇದು ಮಾಡಿ. Getting Boys Dance Crew. Break down, come on. Hey, come on, Madonna. Take it. Come on, boy, I've been waiting for somebody to pick up my stone. Tick tock, tick tock. Break down. Yeah. Tick tock, tick tock. Get jazzy on it. Yo, to the rhythm, to the rhythm, to the rhythm, to the rhythm, to the चल छैया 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 चल छैया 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 चल छैया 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 चल छैया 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 चल छैया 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 चल छैया छैया छैया। Watch out for this. Watch out for this. Hey! ಎಂತ ಹೇಳ್ತಿದ್ದ ಹಾಗೆ ನಂದಾಗೆ ಪಲ್ಲ ನನ್ನ ಮೇಲೆ. बत्ती अब बुझा दो। अरे बत्ती तो बुझा दे यार। Get ready for the next battle. అమ్మాయి మనసులో అబ్బాయి దూరేసి కితకితలై పెట్టేస్తే ఏమైతాది? మంచి బీట్ వస్తుంది, పిచ్చ పాట వస్తుంది. ఓయ్ ఓయ్. అబ్బాయి మనసునే అమ్మాయి లాగేసి తలగడలా నొక్కేస్తే ఏమైతాది? మస్తు మాస్ వస్తుంది, బెస్ట్ ఊపు వస్తుంది. ఓయ్ ఓయ్. I'll be back. Hello. Hello, sir. How many of you all altogether? 14. 14? Yeah. That's your team strength. Yeah. Performance, powerful it was. Thank you, sir. Okay. Very good. There are some occasions missing out the steps, maybe forgetting the steps or something like that, but that's okay. Main information ಯಾನ್ ದಾದ ಪನೋಡೊಂದಿತ್ತೀನಿ ಅವಳು ವೇಟಿಂಗ್ ಜನ ಉಪ್ಪೇರತೆ ಫ್ಲಿಪ್ ಮಲ್ಪೆರೆ ಇಜ್ಜಿಡ ದಾದಾಂಡಲ ಮಲ್ಪೆರೆ ಅಕುಲು ಫ್ರೇಮ್ ಬರಂದುಲ್ಲೇರು ಅವು ಅವಾಯ್ಡ್ ಮಲ್ಪೋಡು ಆಯ್ನಾತ್ ಓಕೆ ಆಯ್ನಾತ್ ಸೈಡ್ ಉಪ್ಲೆ. Otherwise it's fine. Okay, thank you, sir. Otherwise performance was really good. Yeah. ಒಂತೆ ವೆಯ್ಟ್ ಮಲ್ಪ್ಲೆ, you will get the result. Okay, thank you, sir. ನಮಸ್ಕಾರ. ನಮಸ್ಕಾರ. ಎಂಕ್ ಖುಷಿ ಆತೀನಿ ನಿಖಲ್ ಪಿಲಿ ಎಡ್ಡೆತ್ತುನ್. Thank you, ma'am. And any about dance are ಪಂಡೇರತ I think somewhere or the other I think ಒಂಚೂರ್ step miss and but otherwise it was amazing. Thank all thank the you, ma'am. Best. Thank you, ma'am. And from me it is okay. Thank you, ma'am. Thank you so much. ಚಿಕ್ಕವರಾಗಿ ಚಿಕ್ಕವರಾಗಿ ಬಾರೆ ಸ್ಕೂಲಿಗೆ. ವಾವ್, ಅಂತೂ ಸ್ಕೂಲ್ ಯೂನಿಫಾರ್ಮ್ ಥರ ಫುಲ್ ಇನ್ ಸಖತ್ತಾಗಿ ಮಿಂಚಿಂಗ್ ಆಗಿ ಬಂದಿದ್ದಾರೆ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ಸ್. ನಿಮ್ಮ ಹೆಸರು? ಪೃಥ್ವಿ. ಪೃಥ್ವಿ, ಓಕೆ. ಎಲ್ಲಿಂದ ಬಂದಿದ್ದೀರಾ? ನಾವು ಬಿಜೆಯಿಂದ, ಫ್ಯಾಲ್ಕನ್ಸ್ ಡ್ಯಾನ್ಸ್ ಗ್ರೂಪ್. ಯಾವ dance? Falcons dance group. Falcons dance group, okay, fine. ಎಲ್ಲರೂ ಸೂಪರ್ ಆಗಿ ಕಾಣ್ತಾ ಇದ್ದೀರಾ, white and red. Dare to dance ಅಲ್ಲಿ ಖಂಡಿತ ಡ್ಯಾನ್ಸ್ ಮಾಡ್ಬೇಕಂತ ಹೇಳಿದ್ರೆ ತುಂಬಾನೇ ಡೇರಿಂಗ್ ಬೇಕಾಗುತ್ತೆ. ಸೊ ನೀವೆಲ್ಲ ಪ್ರಿಪೇರ್ ಆಗಿದ್ದೀರಾ? ಪ್ರಿಪೇರ್ ಆಗಿದೆ. ಪಕ್ಕಾ? ಹಾಂ, ರೆಡಿ, ಫುಲ್ ರೆಡಿ ಆಗಿದೆ. ನರ್ವಸ್ ಯಾರಿಗೂ ಆಗ್ತಾ ಇಲ್ಲ? ಯಾರಿಗಾದ್ರೂ ನರ್ವಸ್ ಆಗ್ತಾ ಇದೆಯಾ ಈ ಕಡೆಯಿಂದ? ಇಲ್ಲ, ಕಾನ್ಫಿಡೆಂಟ್ ಫುಲ್, ಪಕ್ಕಾ? ಓಕೆ, ಯಾರು ನಿಮ್ಮ ಕೊರಿಯೋಗ್ರಾಫರ್ ಯಾರು? ಸ್ವಪ್ನ ಮತ್ತೆ ಗೌತಮ್. ಎಲ್ಲಿದ್ದಾರೆ, ಕರಿತೀರಾ? ಬೊಕ್ಕ ಗೌತಮ್ ಬೆಲೆ ನಮ್ಮ ರಂಗಸ್ಥಳದ ಲೈ. ಎಸ್, ನಿಕ್ಲ ಪುದರ್ ಅಪಗ ಅಪಗ ಕೆಲವೊಂಜಿ ರಿಯಾಲಿಟಿ ಶೋಡು ಕೇನೊಂದಿಪ್ಪ, ನಿಕ್ಲ ಫೇಸ್ ಕಟ್ ತೋಂದುಪ್ಪ, ಫುಲ್ ಆನ್ ಮಿಂಚಿಂಗಿಡ್ ಪ್ರೈಸ್ ಗೆತ್ತೊಂದು ಪೋಂದಿಪ್ಪರು. ಸೊ ಈ ಸರ್ತಿ ಏನ ಪ್ಲಾನ್ ಪಾಡ್ದಾರೆ? ಸೊ ಡೇರ್ ಟು ಡ್ಯಾನ್ಸ್ ಪಂದ್ ಪುದರ್ಡ್ ಮಾತ್ರ ಇಜ್ಜಿ, ಮುಂಬೈ ಬ್ಯಾಂಗ್ಳೂರ್ ಬೇತ ಬೇತ ಕಡೆರ್ದು ಬೈದೇರು ನಮ್ಮ ಕುಡ್ಲದಾಕ್ಲೇನು ಸ್ಪೆಷಲಿ ಕಂಟೆಸ್ಟೆಂಟ್ ಆಗ್ಲೇನು ಸೋಲ್ಪ ಔಟ್ ಬಂದು. ಸೊ ಇತ್ತೆಂಚೋ? Singing. Okay, ಏರ್ ಸಿಂಗ್ ಮಲ್ಪೇರು ಒಂಜಿ ಸಿಂಗ್ ಮಲ್ಪಿಲ್ಲ. ಗೌತಮಿ. ಗೌತಮಿ ಸಿಂಗ್ ಮಲ್ಪಾರ? ಓಕೆ, ಸಿಂಗ್ ಮಲ್ಪ. ये मेरा दिल प्यार का दीवाना, दीवाना दीवाना, प्यार का परवाना, आता है मुझको प्यार में जल जाना, मुश्किल है प्यारे तेरा बच के जाना, ये मेरा दिल प्यार का दीवाना, ये मेरा दिल प्यार का दीवाना. Thank you. Very nice. So as he told, same pinch, your costumes look really good, but I think it suits y'all more than him. What say? Yes or no? Yes. Oh, see, yes, Sanjay. Okay, you all look very pretty and Thank you. You all danced well, you sang well. So hoping to see you all next again. I'm sure you all are lucky enough to get selected. Yeah? Yeah. So let's see. Keep your fingers crossed. I'm sure you all will. Thank you. ಹೂವಿನ ಮಾಡದಂತೆ ಯಾರಿಗೂ ಕಾಣದಂತೆ ಹಾಡಿನ ಸಾಲಿನಲ್ಲಿ. All over, your energy level was good, your confidence that you all carried and your attitude that you all carried the whole dance was very nice. ಎಲ್ಲ ಅವರವರ ಪರ್ಫಾರ್ಮೆನ್ಸ್ ಬೆಸ್ಟ್ ಆಗಲಿಕ್ಕೆ ನೋಡ್ತಾರೆ. ನಾವು ಕೂಡ ನಮ್ಮದು ಬೆಸ್ಟ್ ಮಾಡಲಿಕ್ಕೆ ನೋಡ್ತೇವೆ, ಬೆಸ್ಟ್ ಮಾಡ್ತೇವೆ, ಬರ್ತೇವೆ. I think so this is the best one which we could see. Maestro Productions presents in association with Namma TV, Hems Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, Propipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mkar.com, Sun Premium Refined Sunflower Oil, Associate Sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Physio Mall, Costume Partner Off Limits, Web Partner NewsKarnataka.com.